ನಾಡದ ಪುಣ್ಯ ಮಣ್ಣಡು ಕಡಲ ಕಡಿತ ಚಂಡಿ ಪೊಯ್ಯಡು ಕೆಸರು ಮೂಡೋಡು ತುಂಬು ನಡದು ಕಸುಬು ಮಲ್ಪುನ ಪೀರೆರೆ ಮೀನು ದಿಂಚಿನ ಪುಡಯ ಮಣ್ಣೆಡು ಐ ಚೋರ ನಂಬಿ ಜೋಕುಲೆ ಪಡವು ಪಂಚೆಡು ಐ ಚೋರ ಮೀನು ದಿಂಚಿನ ಪುಡಯ ಮಣ್ಣೆಡು ನಂಬಿ ಜೋಕುಲೆ ಪಡವು ಪಂಚೆಡು ಚೊಂಬು ಪರ್ಸದ ಪೆಟ್ಟು ತಡೆದು ಬದುಕು ಕಟ್ಟುನ ಗಟ್ಟಿಗಿಟ್ಟೆಲು ಕಡಲಪ್ಪೆ ಜೋಕುಲು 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 ಕಡಲಪ್ಪೆ ಜೋಕುಲು. ಈ ಪ್ರಪಂಚಡು ಮನುಷ್ಯಗ ಬೋಡೈನ ಶ್ರೇಷ್ಠ ರಕ್ಷಾ ಕವಚ ಹೂವು ಪಂದು ಕೇಂದ್ರ ಪಂದಾಂಡ ಆಗಿ ಹಿರಿಯರು ಪನ್ಪೇರು ಅವು ತಾಳ್ಮೆ ಪಣದು ಅಂಚಿತ್ತಿನ ತಾಳ್ಮೆನೆ ತನ್ನ ಬಂಡವಾಳ ಮಲ್ತೊಂದು ಗಾಲ ಪಾಡ್ದು ಮೀನು ಪತ್ತುನ ಗಾಲ ಮೀನುಗಾರನ ತಾಳ್ಮೆನ ವರ್ಣನೆ ಮಲ್ಪೆರೆ ಪದಕುಲು ಸಿಕ್ಕಂದು ತಾಳ್ಮೆ ಪಂಡ ಎಂಚ ಉಪ್ಪೊಡುಂದು ಗಾಲ ಪಾಡ್ದು ಮೀನು ಪತ್ತುನ ಈ ಗಾಲ ಮೀನುಗಾರನ ಕಲ್ಪೊಡು ನಮ್ಮ ಮೀನು ದಿಂಜಿನ ಪುಡಾಯಿನ ಮಂಡೇಡು ತುಂಬೊಂದು ತನ್ನ ಕುಟುಂಬ ಪನ್ಬ ರಥ ಕೊರ್ಲುಡು ಸಾಗೋಡು ಪನ್ಪಿನ ಆಸೆಡು ವರ್ಷ ಗಾಳಿ ಜಂಬುದ ಹಂಗದ ಅಂತೆ ತನ್ನ ಕುಟುಂಬ ನೆಮ್ಮದಿಡು ಬದುಕೋಡು ಪನ್ಪಿನ ಆಸೆದಿ ಇದು ಬದುಕು ಕಟ್ಟೊಂದು ಬತ್ತಿನ ಓ ಮೀನುಗಾರ ಮಹಿಳೆಯರೇ ನಿಖಿಲೆ ಸಾಟಿ ಕಡಲ ತಡಿದು ಮಲ್ಪುನ ಕೊರ್ಲುದ ಕಸುಬು ಪಂಡ ಅವು ಕೈರಂಪಡಿ ಕಸುಬು ಸೋದರತೆ ಸಹಬಾಳ್ವೆದ ಸಂದೇಶನು ಈ ಕೊರ್ಲುದ ಕಸುಬುಡು ತಲ್ಪುಲಿ ಊರ ಹಿರಿಯರು ಕಿರಿಯರು ಒಟ್ಟಾದ ಮಲ್ಪನ ಈ ಕಸುಬು ತೂವರೆಗೆ ಪೊರ್ಲು ಕೈರಂಪಣಿ ಗುಡುಪಿನ ಜಾಗದ ಊರ ಬಿನ್ನೆ ಹತ್ತು ಪರವೂರದ ಬಿನ್ನೆ ಏರು ಬತ್ತ ನೆಲ ಕೈತಲ್ ಕೂಡ ಪೋವಂದೆ ಕುಲ್ಲಾಯರು ಮಾನಡು ತುಳ್ಳಾರಂದುಪ್ಪನ ಬಗೆ ಬಣ್ಣದ ಮೀನು ತೂದು ಖುಷಿಟ್ಟು ಪೋಪೆರು ಕಡಲ ತಡಿದೆ ಗಟ್ಟಿ ತಿಗಲದೀದು ಮಲ್ಪುನ ಕಸುಬು ಮರಣ ಬಲೆ ಬುರ್ದು ಮೀನು ಪತ್ತುನ ತಂತ್ರ ತನ್ನ ಕುಟುಂಬ ನೆಮ್ಮದಿಡು ಬದುಕೋಡು ಪಂಪಿನ ಒಂಜೇ ಬಂತ್ರ ಈ ಮರಣ ಬಲೆತ ಮೀನುಗಾರಗೆ ಏರೊಂದು ಬರ್ಪಿನ ಕಡಲ್ ಕಾದದು ಬಲೆ ಬುರ್ದು ಮೀನು ಪತ್ತುನ ಮರಣ ಬಲೆ ಮೀನುಗಾರರೇ ನಿಖಿಲೇ ಸಾಕಿ ಪರಪು ನೀರಿಗೆ ಅಡ್ಡ ಬಲೆ ಪಾರ್ದು ಮೀನು ಪತ್ತುನ ಕಸುಬು ತಂತಲೆ ಬೆಗ್ಗೆ ಬಲೆಯನ ಅಮ್ಮೆ ಮಗೆನ ಮಾಮು ಮರ್ಮೆಯನ ಅತ್ತು ನೆರಮನೆತ ಜನನ ಮೊಕ್ಲೆಲ್ ನೆತೊಂದು ಪೋದು ಕಸುಬು ಮಲ್ಪೇರು ಸಾಮಾನ್ಯವಾದ ತಂತಲೆಗೆ ಪೋಯರ್ ಪಂದಾಂಡ ಇಲ್ಲಗ ಒಂಜಿ ಪುಂಡಿ ಅರಿ ಬರ್ಪಿನ್ ನಿಘಂಟು ಪಂಪಿನ ನಂಬಿಕೆ ಕುಟುಂಬ ಸದಸ್ಯರಿಗೆ ದೈವ ದೇವರನ್ನ ಮಿತ್ತು ಭಯಭಕ್ತಿನ ದಿವನ್ನ ಕಡಲಪ್ಪ ಜೋಕುಲ್ನ ಕಸುಬೇ ಪೊರ್ಲು ಕಡಲಪ್ಪೆ ಜೋಕುಲು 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 ಕಡಲಪ್ಪೆ ಜೋಕುಲು. ಮೀನು ತಿನ್ನಿನ ಕೂಡ ದಿನಾಪುಲಕ್ಕೆ ಯಾರ ಕೈ ಕೊಡ್ತಾರೆ ಮಗ ನೆಚ್ಚು ದಿನಾಪುಟ್ಟಿ ನೆಕ್ಕುಟ ಅಭ್ಯಾಸ ಅಮ್ಮ ಪಪ್ಪ ಬದುಕು ಬೇಡ ಈ ರೀತಿ ಕಷ್ಟ ಬರಡು ಬಂದಿತ್ತು ಜತಮ್ಮ ಹೆಂಗೋಸ್ಕರ ಈ ಏತು ಕಷ್ಟ ಬರ್ಬಾರು ಇದ್ದು ಮಗ ಇದ್ದಿ ಎಷ್ಟು ಕಷ್ಟ ಆಗುದಿ ಇರಗ ಪ್ರಪಂಚನೆಲ್ಲ ಕೈ ತಿಪ್ಪನಗ ಇಂತಿದ ಆದ ಕಷ್ಟ ಮಗ ಅಮ್ಮ ಹೆಂಗೋಸ್ಕರ ಇದು ಭಂಗ ಬರ್ಪಿಲ್ಲ ಇದು ತುವೇರೆಗೆ ಆಗುದಮ್ಮ ಯಾರ ಬರ್ಪ ನೀರ್ನೊಟ್ಟು ಬೇಂದ್ರೆಗ ಒಟ್ಟು ಮಗ ಈರಿತೆ ಶಾಲೆ ಕೊದು ವಿದ್ಯೆ ಬರೋ ಕಲ್ಪನ ಕೊಟ್ಟು ಈ ಶಾಲೆ ಪೋಲೆ ವಿದ್ಯೆ ಕಲ್ಪಲೆ ಗೊಪ್ಪುಲೆ ಇದು ಯಾರು ಬೆಂತ ಲೆಕ್ಕ ಬೆಂದ ಕಾಲದ ಕೊಟ್ಟುಗು ನೀರು ಮಲ್ಲಾಗಿ ಕೊಡತೆ ಅಪ್ಪಗ ಇಬ್ಬರು ಯಾರು ತಿಂತಾರೆ ಶಾಲೆ ಪೋಲೆ ಯಾರು ಮೀನ್ ಮಾರ್ದು ಬಂದಂಗೆ ನನ್ನೆಲ್ಲ ತಿಂತಿದ್ದಾನೆ ಅವ ಪೊಲಿ ಪೊಲಿ ಮಗ ಪೊಲಿ
ಇಂದ ಒಂದು ಮರಣ ಬಲೆ ಬಕ ಓದಲ್ಲ ನಿಮ್ಮ ಮಾಮ ಇಂತ ಮುಖ್ಯಲು ಪಾಡಿದ್ದೆ ಅವು ಬಲೆ ಅವ ಮಾಮನ ಈ ತುಯ್ಯನ ಅಂದು ಬಲೆ ನಿಂತ ಮುಂಗೈ ವಾಡುಂಡೇರ ಅಂದು ఒక సీర నేరి బట్టిన పట్టియరా అందు తొండో నీట కిర్కేయరా ఈజ నీరు దక్కియరా అందు అవు బిసనద బలే ಬಕ ಎಂತಿನ ಬಲೆ ಬಲೆ ಅಲ್ಲ ಮಸ್ತ್ ಜನ ಒಟ್ಟಾಗೋಯ್ತುಂದಿಲ್ಲ ರಗೆ ಅವು ಬಲೆ ಅದು ವೈಪುನವ ಅವು ಕೈರಂಬುಲಿ ಐಕ್ ಮಸ್ತ್ ಜನ ಬೋಳು ಐ ಟಿಕೆಟ್ ಮಸ್ತ್ ಮಸ್ತ್ ಮೀನ್ ತಿಕ್ಕೊಂಡು ಎಲ್ ಕೋಟಿ ಹೆಂಗ್ ಜನ ಇಪ್ಪೇರು ಟಿಕೆಟ್ ಮಸ್ತ್ ಮಸ್ತ್ ತಿಕ್ಕೊಂಡು ಪಟನಾಗೀತೆ ಅವನ್ ಈ ಕಡ್ಲ ಬರೀ ಏನೋ ಇಲ್ಲ ಬರೀ ಅಬ್ಬ ಇಲ್ಲ ಬರ ಅತ್ತೆ ರಾಜಮಾಮ ಅವು ಬಿಸನ್ನದ ಬಲೆ ಒಂದು ಕೈರಪ್ಪಂದ ಬಲೆ ಬಕ ಇರ್ನ ಬಲೆ ದಾಯ ಮಾರನ ಬಲೆನೋ ಬಂತೀನಿ ಬಲೆ ಅರೆಗಳು ಕರಿಯದ ಮಲ್ಕಡೆ ಪಾಕ ಕಸಕೊಂಡು ವಾಡೋಡ್ಬೋದು ಅಂತಲೇ ಪೂಂಜಿಲ್ಲ ಬಲೆ ಬಂದು ಪಾಕ ಕಸು ಮಾಡ್ಕೊಳ್ಳಿ ಆಂಡ ಮರ್ಯಾದ ಬಂದಾಗ ಕಡಲ್ ಮಲಕಲಕ್ಕು ಆ ಬರ್ತದ ಕರಿಯದ ಮಲ್ಕಡೆ ವಾ ಕಸುಗಳು ಪೂಜಿ ಆ ಬರ್ತದು ಈ ಬಲೆಕ್ ಆಚರಣೆ ಕಟ್ಟದು ಪಟ್ಟೈಕೊಂಡು ಬಿಡ್ತೀನಿ ಅಂಚ ತುಂಬದ ಕಾಲೋಡು ಒಂಜಿ ಜನ ನೀರಿದ ಬಲೆ ಬಿಟ್ನಾಗ ಆ ಜನದ ಮರಣ ಆಗ್ತದೆ ದಾನಿದ ಪಕ್ಕ ಈ ಬಲೆಗೆ ಮರಣ ಬಲೆ ಅಂದು ಬಂದೆ ಅವಂದು ಈ ಕಡ್ಲ ಬೈಕ್ ಏನೋ ಮಲ್ಬಿಡು ಇಲ್ಲಪ್ಪೋ ಓದೇ ಎಂದದ ಕೊಳನಡ ಆದ್ರೆ 8 ವರ್ಷ ಇಲ್ಲಡೆ ನಾನೆಲ್ಲ ಕಡ್ಲ ಇಟ್ಕೊಂಡು ಅಂತ ಹೋಯ್ ಬಲ ಏನಂದು ಬಟ್ಟಲು ಬಂದ್ಕೊಂಡು ಮಾರ ನೀವು ಅವು ಅಡಿಗೊಂಡು ಓಡಿ ತಿಂದಿದೆ ಆ ಪರಿಹಾರಗಳು ಇಂದು ಸಲ ಇವತ್ತು ಬಂದ್ಬಿಟ್ಟಿಗೆ ಏ ಮಾತ ಪರಿಹಾರಗಳು ಇಂದು ಸಲ ಒಯ್ಯ ಅಲ್ಲ ನಿಮಗೆ ಓಡು ನಂಬರ್ ಬಲಿಂದರೆ ಬಲಿ ಒಯ್ಯ ಮುಡ್ಬೇಕು ಅದೇ ವಾದ ಆ ಕೈನ ಬಂದು ಬಿಚ್ಚೋ ಸರಿ ದಾಯ ಕಡಲ್ ಬಿಡಿ ಐದು ಬೇರೆ ಜನೋಲ್ಲದ ರಂಪುನಿ ಮತ್ತು ಮುಂಜು ಆರಾಜ್ ಆದ ಗಂಟ ಕಡೆ ಸ್ವಲ್ಪ ಕೈರು ನೀರು ರಾಜ್ಯ ಪಾಸದ ನೀರು ಜಾಸ್ತಿ ಅವೇ ನೀಂದೊಂದು 19 ಐದು ಅನುಭವ ಬೇರೆ ಒಳ್ಳೇದು ಈಯೇ 19 ಕರೆಗಟ್ಟು ಬೇರೆ ಜೋರುಂಡು ಒಂದು ಚೂರು ಎಚ್ಚರ ಬರ್ತದಲ್ಲ ಕಡಲ್ ನಮನ್ ಹೋಯ್ತು ಸಂಭವ ತನ್ನ ಬಾಳೆ ವೆಂಕಟೇಶ್ವರ ಕೈಗೆ ಪುರಿ ಬೆಂಡ್ರೆ ಹೋಗಿ ವೆಂಕಟೇಶ್ವರ ಜಾಗ್ರತೆ ಭೂಮಿ ಬೇಡದು ಇಲ್ಲದಾಗಿದೆ ಮುದುಕೇರು ಎಲ್ಲ ದಾನ ಒಂದು ಹೆಚ್ಚು ಕಡಿಮೆ ಅಂದ ನಿನ್ನ ಬೆಚ್ಚಿ ಹತ್ರ ಮೇಲೆ ದಾನ ಒಂದು ಸರೋಟಿ ಜನ ನನಂಚ ಮಾಡ್ಕೋಜಿ ಬೆಂಕಿನ ಮೇಲೆ ಗೋಲ್ವಾದ ಬೆಂಕಿನ ಮೇಲೆ ಗೋಡು ಬೆಣ್ಣಗಲ ಉಮೇದು ಗೋಡು ಐದ ಒಟ್ಟುಡು ಕಡಲ್ದ ಸೆರೆ ತಟ್ಟು ಕಾದ್ರೆ ವಿದ್ಯೆನ ಕಲ್ತದು ಕೊಡು ನಮ್ಮ ಜಾಗೃತಿ ನಮ್ಮ ಮಲ್ಕೊಡು ಮಾತ ಪಕ್ಕದ ಮತ್ತೆ ದೈವ ಇಚ್ಛೆ ಅಲ್ಲ ಮಾತ ನಂದು ಕಡಲ್ದ ಅಂದ್ರೆ ಜೀವನ ಇಚ್ಛೆ ಕಡಲಪ್ಪ ಕೊಂಡನೇ ನಂಗೆ ಜೀವನ ಅಂಚ ಬಂದು ಕಡಲ್ ವ್ಯಾಪಾರಕ್ಕೂ ಸ್ವಲ್ಪ ಬೆರಬೇಕು ಮಾತ ಬೆಂಕಿನ ಹೊರತು ಬೆಂದ ಇಂಕಿನ ಹೊರತು ನಮ್ಮ ಮಾತ್ರ ನಮ್ಮ ಒಟ್ಟುಡು ನಮ್ಮೊಂದು ಬಯಸಾಗಿಲ್ಲ ರಟ್ಟು ಬರ್ತದ ನುಪ್ಪು ನೆಮ್ಮದಿರು ನೋಡಿ ನಾನೇ ದೇಶ ಆನದ ನೆರಲ್ಲ ನೆಪ್ಪಿನ ಹತ್ತಿರನ್ನ ಬುದ್ಧಿವಾದ ವಹಿಸಿ ನಮ್ಮ ಹಿರಿಯರು ಗಂಧ ಬಂದ ಬುದ್ಧಿವಾದನು ಹಿರಿಯರೇ ಬನೋಡತೆ ನಾಲ್ಕು ದಿಕ್ಕನ ಸೀನನ್ನ కొంచెం తరపడ పూజ దేశ ఆయిరెడ్డు ఆలచ్చి అంటే ఈ కరియొడ్డు ఆలచ్చి కూడా నుంచి బతాయి నెసరు నెత్తిటుండు మసారా పులియా ರಂಪನಿಗೆ ದಾಲ ತಿಕ್ಕಡ ಒಂದು ಸೀನನ್ನ ಅರ್ಧ ಗಂಟೆ ಕೊಡಿ ಮೀನು ರಂಪನಿಗೆ 45 ಜನ ಬಿಟ್ಟು ಇದೇ ಗೊತ್ತುಂಟದೆ ಅರ್ಧ ಗಲ್ಲಿ ನೀನು ಒದೇ ಬಂದು
ನಮ್ಮಿಡು ನಂಬಿಕೆ ಬೋಡು ನಂಬಿಕೆ ದೊಟ್ಟದು ಕೊಂಚ ತಾಳ್ಮಲ ಬೋಡು ಇದನ್ನ ಜಾಲ ಮೀನುಗಾರರಿಂದ ನಾನು ಎಲೆಗುಂಡು ಬಲ್ಲೆ ಇರು ಒಂಜಿ ಮೀನು ಬರಪ ಮುಟ್ಟ ತಾಳ್ಮೇಲೆ ಕಾತುಕೊಂಡ್ರೆ ಈ ದಾದನೇ ಬಂದೆ ಸೀನನ್ನ ತಾಳ್ಮೆ ಬಂಡ ಎಂಚೊಪ್ಪಡು ಬಂದದು ಎಲ್ಲಕ್ಕ ಗಾಲವಾದ ಮೀನು ಪತ್ತನ ಗಾಲ ಮೀನು ಗಾಲಣ ಕಲ್ಪದು ಅಂದಪ್ಪ ತಾಳ್ಮೆ ಬೋಡು ತಾಳ್ಮೆ ಬಂಡ ಮನ್ಸದ ರಕ್ಷಣೆ ಕಟ್ಟಿನ ರಕ್ಷಾ ಕವಚ ಲಕ್ಕ ಬಂದು ಹಿರಿಯರ ಪಂತೆ ತಾಳ್ಮೆ ಬೋಡು ಆಂಡ ಎನ್ನ ತಾಳ್ಮೆ ಎನ್ನ ಅನಿವಾರ್ಯ ವೆಂಕಟೇಶ ಗಾಲೋಗು ನೇವನು ದಿಕ್ಕದು ದೀನೇನು ದೀಜದು ನೀರಿಗೆ ದಕ್ಕದು ಮೀನು ಕೊಡಪ ಮುಟ್ಟ ತಾಳ್ಮೆಡು ಕಾತುಗಳು ದಕ್ಕಿದಿನ ಗಾಲೋಗು ಮೀನು ಕೊಡತಂಡ ಎನ್ನ ಸಂಸಾರದ ನುಪ್ಪುದ ಬಡಿಬರನ್ನುಂಟಿನ ಖುಷಿ ಕೊಡತಿ ಮೀನು ತಪ್ಪುಕೊಂಡ ಆಂದಲ ಖುಷಿಯ ಪಾಪ ಯಾರು ಬಸತಿನ ಮೇವನು ಮೀನುಲಾಂಡಲ ತಿಂಡತ್ತ ಬಂತಿನ ಖುಷಿ ದಾದೆ ಸೀನನ್ನ ಇದೆ ಒಲ್ಲ ಕಸಬುದ ಇಡೀ ಊರ್ದಾಗಲೇ ಬಂದದ್ದು ಸೀನಣ್ಣೆ ಬಾರಿ ಒಲ್ಲ ಕಸಬುದಾರ ಬಂದದ್ದು ಕಸಬು ಬಂದ ಎಂತ ಮಲ್ಕೊಂಡು ಬಂದದ್ದು ಇಲ್ದಾಗ ಅನ್ಕೊಂಡು ಸೀನಣ್ಣ ಆ ಕಾಲ ಕೂತನು ವೆಂಕಟೇಶ ಅವೇ ನನ್ನ ಎನ್ನೋಡಾತೆ ಕಡಲ ತಡಿದು ಸಾರ ಸಾರ ಮೊದಲು ಬರ್ಕೊಂಡು ಲೆಕ್ಕ ಮಲ್ತೇನೆ ಸಾಧ್ಯನ ಅಣ್ಣ ಆನಿದ ದಿನ ಲೆಕ್ಕ ಮಲ್ತೇನೆ ಸಾಧ್ಯದ ಅಂತಿನ ನಡುಟು ಬರ್ತಿನ ಆ ಉಣ್ಣಿ ಮಾದ ಯಾವತ್ತಿನ ಓಡಕು ಗೋತು ಕೊಟ್ಟಿನ ಪೆಟ್ಟಿಗೆ 12 ದಿನ ಯಾನು ಓಡದೊಟ್ಟು ಆ ಕತ್ತರಲಾಗಿದೆ ವಾಡದು ನನಗೆ ಗೂರಿ ಗೂಡಿನ ಪೆಟ್ಟಿಗೆ ಕಾರ್ದ ಕೈತ ಎಲ್ಲ ತುಂಡು ಒಂದು ಕಾಲಿಗೆ ರೋಡ್ ತಿದ್ದು ಮರ್ಪೆರೆಗ ಪೂಜೆ ದತ್ತ ಕೈ ಮನೆ ಪೂಜೆ ವೆಂಕಟೇಶ ಎಲ್ಲರೂ ಉಂಡ್ರೆಗೆ 4 ಬಾಯುಂಡು ಕಂಡ ತಿಂಡ್ರೆ ಗುಪ್ಪನು ಒಂದೊಂದು ಕೈ ಮಾತ್ರ ವೆಂಕಟೇಶ ಅದೇವರೆಗೆ ಸಂಸಾರದ ಮಿತಿ ಏತು ಮಾತೆ ಬೆಂಡ್ರೆಗೊಂದು ಒಂಜಿ ಕೈನಾಡಲ ಗಟ್ಟಿ ದೀಕರತ್ತ ಅದೇ ಕರುಣಾಮಯ್ಯ ನಾನೇ ಸೀನನ್ನ ಇದಕ್ಕಿಂತ ಬೆಂಡ್ರೆ ಒಂಜಿ ಕೈ ತಿಂದ ನಾನೇ ಆಡು ಇನ್ನ ಕಸಬದ ಅನುಭವ 1000 ಕೈಗೆ ಸಮ ಸೀನನ್ನ ಇದಕ್ಕೆ ಗಾಲಡು ಪಾಪ ಮೀನ್ ಸಿಕ್ಕಡು ಇದೇ ಗಾಲಡು ಮೀನಿನ ಕೂಡ ಕಡಿಮೆ ಬಂದಾಂಡ ಕೆಲವು ಸಿಕ್ಕಿರು ಚಿಂತೆ ಮಾಡ್ಕೊಡ್ತೀರು ಈ ವೆಂಕಟೇಶನ ರಂಪಣಿ ಬಲೆ ಈ ಕಸುಬು ಬಂದಿನ ಕೈ ಇದಕ್ಕೆ ಎಷ್ಟು ಬ್ಯಾಲೆ ತಿಕ್ಕೊಂಡು ಮಲ್ಪನೆ ಮಾತು ಮಲ್ಪಲೆ ಈ ಕಸುಬು ಬಂದಿನ ಕೈ ಈ ರಂಪಂದ ಬಲೆ ಮುಟ್ಟುಂದೇನೆ ಕೈ ರಂಪಂದ ಕತ್ತೆ ಬೇಕನ್ನ ಸಿಕ್ಕಿನ ಮೀನು ಮಾಡ್ತಾರಮ್ಮ ಪಟ್ಟು ಸೇರ್ದು ತಿಂತ ಒಟ್ಟುಡೆ ಜೀವನ ಬಲ್ಪುಗ ನಿನ್ನ ಮನಸ್ಸು ಅಪ್ಪನ ಮನಸ್ಸು ವೆಂಕಟೇಶ ಚಿಂತೆ எடுத்து ನನ್ನ ಮನಸ್ಸಿಗೆ ಕೊಂತ ನೆಮ್ಮದಿ ಕೊರಿಯ ವೆಂಕಟೇಶ ಹುಟ್ಟುದು ಈ ಪ್ರಾಯ ಮುಟ್ಟ ಸಂಸಾರ ಸಾಗೊಂದು ಬರ್ತದೆ ಅಪಗ ಸುರುಕು ಅಪ್ಪಮ್ಮೆ ತಮ್ಮಲಾಡ್ಲು ತಗ ತಂಗಡಿ ನಕ್ಕಲು ಕುಟುಂಬದಗಲು ಮತ್ನಾಯಿನ ಪಕ್ಕ ಬುಡೇದಿ ಯುವಕುಲು ಪುಲ್ಯಾಡ್ಲು ಅಂಡ ಯಾನು ಕಿನ್ನಿಡು ಈ ಬೆಂಡ್ರೆ ಕಸಬು ಶುರು ಮಾಡ್ತಿರೋದು ಪಕ್ಕ ಆ ನಿರ್ದು ಇನಿ ಮುಟ್ಟ ಈ ಬಲೆ ಎನ್ನ ಕುಟುಂಬದವರಿ ಸದಸ್ಯಲಕ್ಕೆ ಎನ್ನೊಟ್ಟಿಗೆ ಬರ್ತಂದ್ರೆ ವೆಂಕಟೇಶ ಈ ಬಲೆ ಈ ಹಸರೆ ಈ ಗಳಿ ಈ ತಿಕ್ಕೇರಿ ಉನ್ನನು ತುವನಗ ಮನಸ್ಸು ಉಲ್ಲಾಸ ಹಾಪುಡು ವೆಂಕಟೇಶ ಸಾಪುಡು
ಅಲ್ಲಿ ಕಟ್ಟು ದಾಂಡ ಅನಿತ ಕಟ್ಟದ ಬೇಲೆ ಆಡಿಸಿ ಶೋಕತ್ತ ಸರಿ ಸಿರಣ್ಣ ಎಂಕಲ ಅಪಲೆ ಕಲಿಯೋದು ಅವರು ರಂಪಣಿಗಳು ಪಾವೆ ಅಪಲೆ ಕಲಿಯಬಹುದು ಅಂತ ರಂಪಣಿ ಬಿಡ್ದು ಅಪ್ಪ ಇಂಕಲ್ ಕಾಲ ಸಿಕ್ಕೋದು ಸ್ವಲ್ಪ ಚವನ್ ಹೆಣ್ಣು ಈ ಪ್ರಾಯ ನೋಡು ಹಾವಪ್ಪ ಬಾಲೆಗೆ ಅರ್ಥಗೋಡು ಬಡವದಿತ್ನ ಬಾಲೆಗೆ ನುಪ್ಪು ಕಪ್ಪೆರು ತನ್ನ ತೆದ್ದೆ ಅಪ್ಪ ಬದುಕಿನ ಬಂಡಿ ಸಾಧನಗ ನುಪ್ಪು ಕೊರ್ಪೆರು ಆ ಕಡಲಪ್ಪೆ ನಂಬಿಕೆ ಕಡಲದಂತಿನ ಇಂಕಲ್ನ ಬದುಕನ್ನು ಊಹೆ ಮಲ್ಪೆರಿಗೆ ಸಾಧ್ಯ ಇಚ್ಚಿ ಓ ಕಡಲಪ್ಪೆ ಇಂಕಲಿಗೊಂಜಿ ಕೊರಗು ಉಂಡು ಇಂಕಲಿನ ಕೆಲವು ಜನ ಮೀನುಗಾರ ಸೋದರರು ಮೀನುಗಾರಿಕೆ ಮಲ್ಪೆರೆ ಗೋವಿನಕ್ಲೆ ಇರಬೈದಿಜರಪ್ಪೆ ಅಕ್ಲೆ ಇಲ್ಲಿ ಬರ್ಪೇರೆ ಎಲ್ಲ ಬರ್ಪೇರೆ ಬಂದು ಚಾತಕ ಪಕ್ಕಿದಲಕ್ಕ ಸಾವಿರ ಕಣ್ಣದ ದೃಷ್ಟಿದೀದಿ ಕಾತ ಆಂಡಲಕ್ಲೆ ಇರ ಬತ್ತಿಗೆರಪ್ಪೆ ಮೀನುಗಾರಿಕೆ ಮಂತ್ರ ಮೀನುಗಾರರು ಇನ್ನ ಜೋಕುಲೇನೆ ಸುರಕ್ಷಿತವಾದ ದರ ಸೇರ್ಪಾಲೆ ಓ ಕಡಲಪ್ಪೆ ಪುಣ್ಯ ಮಣ್ಣಡು ಕಡಲ ಕಡಿದ ಚಂಡಿ ಪುಯ್ಯಡು ಹೆಸರು